ತೂನ ತೋಜುನಂಕ ಮಾರಿಗುಟ್ಟೆದ ಮಣ್ಣು ಮಾರಿಗುಟ್ಟೆದ ಮಣ್ಣು ಬತ್ತೊಂಡಾನು ಬೊಮ್ಮಾಯಿನ ತೂವೊಂಡೆ ತಟ್ಟೆದ ಕಾನಿಗೆ ಸಂದಿತ ಉಂಡೆ ಅವನು ತೂ ತೋಜನಕ ಬೋಲಾರದ ಕಲ್ಲು ಬೋಲಾರದ ಕಲ್ಲು ತೂ ತೂನ ಉಲ್ಲಾಳದ ಕೋಡಿ ಉಲ್ಲಾಳದ ಕೋಡಿಗೆ ಬತ್ತು ತೂನ ಸೋಮನ ದೇವರ ಮಣ್ಣು ಸೋಮನ ದೇವರ ತೂವಂಡಾನು ತಟ್ಟೆದ ಕಾನಿಗೆ ಸಂದಿತ ಉಂಡೆ ಅವನು ತೂ ತೂನ ಬೋಲಾಡದಿಲ್ಲ ಬೋಲಾಡದಿಲ್ಲ ಅವತ್ತೊಂಡ ಬೋಲಾಡದಿಲ್ಲ ತಟ್ಟೆದಾನಿಗೆ ಸಂದಿತ ಉಂಡೆ ಅವನು ತೂನ ಕಲ್ಲಾಪು ಗಡಿ ಕಲ್ಲಾಪು ಗಡಿ ಬತ್ತೊಂಡೆ ಕಲ್ಲಾಪು ಗಡಿ ಗಾರಿ ಬಿರಿ ಮಲ್ತೊಂಡೆ ತೂನೋ ತೋಜನಿಗೆ ಒಟ್ಲದ ಪಡ್ಪು ಒಟ್ಲದ ಪಡ್ಪುಡೆ ಬಣ್ಣಗ ಎನ್ನ ಉಲ್ಲಗೆ ಸಿದ್ದಲ್ಲೇ ಕಿರಿಕಿರಿ ಕಲ್ಲಡು ವಾಲಗಾತೇರ್ ಉಲ್ಲಾಗಲೆಂದು ಉಂಡಾನು ತಂಟೆದ ಕಾನಿಗೆ ಸಂದಿತ ಉಂಡೆ ಈ ಓಡೆ ಪೋಪುನ ತನ್ನಿ ಒಲ್ತು ಬರ್ಪುಣಿಂದು ಎನ್ನ ಉಲ್ಲಗೆ ಸಿದ್ದಲ್ಲೇ ಕೇನುಂಡೇರು ಯಾನು ಮಂಗಾರದ ಕರಿ ಕಡತ ಮಂಗಲಪತಿ ದೇವರ ಪಾದಪತಿ ಸೂಕ್ಯ ಮಂತ್ರಿ ಪನ್ನುಂಡೆ ಅರಸು ವಾಂಚಿನ ದೈವಲು ರಾಜೇಂದ್ರ ಇವರು ನಿಕಲು ಕಿರಿಕಿರ ಕಲ್ಲು ಬನತ ತಾನೆ ಓಲಗ ತೆರೆಂದು ಎನ್ನ ಉಲ್ಲ ಈ ಸಿದ್ದಲ್ಲಡೆ ಕೇರುಂಡೆ ಅಪ್ಪಗ ಬನ್ಪೇರ ಏರು ಕೊರಗುಲ ತನಿಯ ಎಂಕಲಿತ್ತಿನ ಕುತ್ತಾರ್ಲ ಸಾರಲ ಪಟ್ಟದ ಮಣ್ಣಡು ಎಂಕ್ಲೇ ಕುಲ್ಲೇರ್ ನೆಲೆ ಹೆಚ್ಚಿ ಉದ್ಯಾನದ ಬುದ್ದಲು ಬತ್ತದು ಎಂಕಲ ಸಾನ ತೆತ್ತಿலிருந்து என்ன உள்ள சித்தல்ல பண்ணுண்டேரு அப்பக பண்ணுண்ட ஏறு உள்ள அக்குல குத்தார்ல சாரல மட்ட சாண மண்டிக்கல பாத்துக்கொண்டா எங்கு தானே சேஜ பல கொர்பறந்து என்ன உள்ள சித்தல்ல கேருண்ட அப்ப வன்பேரு ஏறு கொரகுல தனியா குத்தார்ல பார்ல சாரல மட்ட சாண மண்டிக்கல பாத்துக்கொண்டா நிக்கு ஊருடாட்டிಲು ಕಾಡಿನ ಮೆಚ್ಚೆ ಏಳು ವರೆಗೂ ಕರ್ಕತ್ತಲ ಸೇವೆ ಕೊರ್ಪೆಂದು ಎನ್ನ ಉಲ್ಲ ಈ ಸಿದ್ದಲ್ಲೇ ಪನ್ನುಂಡೇರು ಉಲ್ಲಾಕುಲು ಕೊರ್ನ ಕಿರಿಕಿರಿ ಬೇರೆ ಮುತ್ತ ಸರ್ ಪನ್ನುಂಡೆ ಕುತ್ತಾರ ಗುತ್ತು ಬತ್ತುಂಡೇನು ಮಾದ ಕಬಲ್ತಿ ಬತ್ತನ ಸೃಷ್ಟಿ ಮಲ್ತೊಂಡೆ ಕಬಲ್ತಿ ಬತ್ತನ ಅಪ್ಪನಕ್ಕೆ ಎತ್ತುಂಡೆ ಕಬಲ್ತಿ ಬತ್ತದ ಫಾರನು ಎನ್ನ ಅಜಕೋಡು ಜಿಂಜ ಉಂಡೆ ಉದ್ಯಾನದ ಬೂತಲು ಇತ್ತಿರಡೆ ಬಾವುಂಡೆ ಏರು ಉದ್ಯಾನದ ಬೂತಲ ಎನ್ನ ಉಲ್ಲ ಈ ಸಿದ್ದಲ್ಲೇ ಕುಂದನ ಸಾನ್ನಿಧ್ಯ ನಿಖಲ್ ಮುಂದೆ ಪೋಪರಜ್ಜ ಕೇನುಂಡೆ ಅಪ್ಪಗ ಬಂಪೇರೆ ಏರು ಕೊರಗುಲ ತನಿಯ ಅರಸುದ ವಾಂಚಿನ ದೇವಳಿಗೆ ಸೋತು ಬರ್ತೀರಿ ನಿನ್ನ ಚಿತ್ತನ ಬಡ ದೈವ ಬಂಡ ನಿಂಗಳು ಕೋಪಕ್ಕೆ ಪನ್ನುಂಡೆ ನಿಂಗಳು ಕೋಜರ ಕತ್ತೆಜಿ ಪನ್ನುಂಡೆ ಅದೇ ಕೊಂಡು ಕಬಲ್ತಿ ಬತ್ತದ ಮಾಸ ಇತ್ತಾನ ಉದ್ಯಾನದ ಬುತ್ತಲ ಮೇಲ್ಗೆ ತಕ್ಕೊಂಡೆ ಕನ್ಯಾಸಿರಿ ಕಟ್ಟೆ ಮುಟ್ಟಕ್ಲೇನು ಬೆರಿ ಬತ್ತೊಂಡೆ ಉತ್ತರಲ ಸಾರಲ ಬಟ್ಟಡೆ ಸೋಮನ ದೇವರ ಧರ್ಮದಲ ವಿಷ್ಣುಮೂರ್ತಿ ದೇವರ ಆಧಾರದಲ ಎನ್ನ ಉಲ್ಲಾಕು ಅಕ್ಲೆ ಅರಸು ಯಾನೇ ಪ್ರಧಾನಿ ಮಲ್ಕೊಂಡು ಶಕ್ಮತ್ ಕಲತೆ ಉಲ್ಲಾಡ ಉಲ್ಲಾಡ ಓ ಉಲ್ಲಾಡ ಕಲಿಯುಗಡ ಕಲಿಯುಗ ಪುರುಷೆ ಒರ್ಲೋಡ್ಯಾನು ಕೊರಗುಲ ದಿಕ್ಕೆ ಮಾಶಿಶೆಲಾನಿ ನಿಜಪುತ್ರಲಾನಿ ಕಲ್ತೆ ಬಣ್ಣ ಕಲ್ತೆ ಕೊಡ್ತದೆ ಬಯ್ಯ ಬಣ್ಣ ಬಯ್ಯ ಕೊಡ್ತದೆ ಎನ್ನಿನಗ್ಲೆ ತಿಕ್ಕೀಜಿ ಭಕ್ತಿತರ ಸಂಸಾರದ ಕಣ್ಣದ ಕಣ್ಣೀರನು ಭೂಮಿಗೆ ಊರ್ತಿನ ಮಾಯನತ್ತು ಅದೇ ಅಪದಾನ ಪವಿತ್ರ ವಂಚಿನ ಭೂಮಂಡಲ ಪರಶುರಾಮ ತುಳುನಾಡದ ಮಣ್ಣು ಧರ್ಮ ಪರಿಶೋಧನೆ ಮಲ್ಪೆರ ಒಡದು ಕಾಡು ಕೊರಪುಲು ಮೇರಿನ ಪುಣ್ಯದ ಗರ್ಭನ ಪವನ ಮಲ್ದದು ನೆವನಿಗೋಸ್ಕರ ಅಪ್ಪ ಅಮ್ಮನ ಕಲೆ ಒಂದು ಏಳು ಕೊಪ್ಪದ ಕೊರಗುಲು ಸೈತ ಮುಕ್ತ ಅಲಿತದು ಎನ್ಸೂರ ಬರಿಕೆ ಪೋವೊಂದು ಬೈರಿಕ ಬೇದನ ಕೈಗೆ ದಿಕ್ಕದು ಸಾಕದು ಸಲಗದು ಅಂದು ಮನ ಮಲ್ತದು ಮಾಡಬತ್ತನ ಮೈಸಂದರ ದಿಕ್ಕದು ನೆವನ ಗರ್ರ ಕೈಟು ಮಾಯ ಒಂದು ಮಾಯ ಬುರ್ದು ಜೋಗ ಬುರ್ದಿನ ದೈವ ಸ್ವರೂಪ ಆಗ್ತದ ಮಾಮೂಲ ಸತ್ಯ ಉಲ್ಲಡ ಉಲ್ಲಡ ತುಯರನ್ ಕಪ್ಪು ರೂಪ ಧಾರಣ ಮಂತ ಬೈದ ಕೊಡಿಮರಾಟ ಪೂರ್ಣ ಅಧಿಕಾರ ನಿಂಗೆ ಕೊಡ್ತೇರು ಅಪ್ಪ ಗಂಡ ಮುಂಡಾಂಚಿನ ವೇಳೆ ಗಲ್ಗೆರು ಇನಿ ಅಜಿಪತ್ತಾಜಿಪುರ ವೃತ್ತ ಮಂಚಿನ ಕೊಲಪ ಮಂತ್ರ ಕಟ್ಟು ನೂಲ್ಪಾಡು ಉಳ್ಳಾನಕ್ಲ ಕೈ ಸೇರ್ದಿಲ್ಲ ಉಳ್ಳಾಡ ಸೋಮವಾರಕ್ಕೆ ಅವಳು ನೂಲ್ಪಾಡು ಉಳ್ಳಾನಕ ಸೋಮವಾರಕ್ಕೆ ಅಂದ್ರೆ ಒಂಜಿ ಗುತ್ತು ರಟ್ಟು ಗುತ್ತು ಪತ್ತು ಗುತ್ತು ಪದನಾಜಿ ಗುತ್ತು ಮಲ್ಪ ಮಾತ್ರ ಕಟ್ಟು ಗುತ್ತು ಲೇರಲ್ಲ ಬರಿಯದುಲ್ಲೇರೆ ರಾಷ್ಟ್ರತೆ ಆಡು ಗುತ್ತುಲಾಗಲ ಸೋಮವಾರಕ್ಕೆ ಅಂದ್ರೆ ಅಪ್ಪೇರು ಬಣ್ಣ ಬೈರಿಕೆ ಬೈದು ಮಗಲ ಬಣ್ಣ ಹತ್ತು ಬೈದು ಮಗೆ ಬಣ್ಣ ಚೆನ್ನೆ ಬೈದು ಕೈಟುಪ್ಪಾಡು ತಿಪ್ಪಿಡಿ ಉಪ್ಪು ಕೊಡ್ದು ಸಾಂಕ ಸಲಗ ಅಂದ್ಮಲ್ತನ ಎನ್ನ ಇನ್ಸೂರ್ ಬಾರಿಕೆ ಉಳ್ಳಾನಕ್ಲು ಉಳ್ಳರಿ ಉಳ್ಳಾಡ ಲೆತ್ತಾರ ಮಲ್ತಂಡೆ ಹೆಚ್ಚಿಗೆ ಲೆತ್ತಾರ ಮಲ್ತಂಡೆ ಉಳ್ಳಾಡ ಅಮರ್ಗತೆ ಉಳ್ಳಾಡ ಮುಖೇಶ್ ಪೂಜಾರಿ ಮುಖೇಶ್ ಪೂಜಾರ ಲೆತ್ತಾರ ಮಲ್ತಂಡೆ ಉಳ್ಳಾಡ ರಾಷ್ಟ್ರತೆ ಆವಡು ಸಾರಲ ಪಡದನೆ ಕಲಡು ಬಿದಂತಿಗೆ ಒರಿಯ ಲೆತ್ತಿಗೆ ಒರಿಯ ಲೆತ್ತೆ ಅಪಕೀರ್ತಿ ಅಂದ ಮಣ್ಣು ಬರಬಲ್ಲಿ ಅದೇ ಸರ್ವರ್ನ ರಾಶಿ ಮಲ್ಪ ರಾಶ ಬರ್ಲು ತೂಪ ನನ್ನ ಮಿತ್ತುಗಳಂಚನೆ ಪದಂಗಡದ ಮನ್ನಡು ಸರ್ವ ಭಕ್ತರನ್ನ ಕಷ್ಟವನ್ನು ಪರಿಹಾರ ಮಂತು ಕೊಡ್ದು ಇಷ್ಟ ಸಾಧನೆ ಒದಗಾದು ಕೊಡ್ದು ಸುಖ ಶಾಂತಿ ನೆಮ್ಮದಿನ ಇಡೀ ಗ್ರಾಮಗೂ ಸಾರಲ ಪಡದನೆ ಪಟ್ಟ ಆದು ಕೊರ್ಪಣ ನಿಕಲ ಮದಿಪು ನುಮ್ಮದ ಕಲಕವಿನ ಸತ್ಯಾನ ನಿಕಲ ಮದಿಪು ಕಲಕಾಪಲ್ಲ ಕಲಕಾಪೆ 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 ಕಲಕಾಪೆ. ಸತ್ಯ. ಸತ್ಯ. ನಿಕಲ ಮದಿಪುನ ಕಲಕ ಬತ್ತೊಂಡ ನಮಕ ದೇವಲ್ಲಕ ದೇವಸ್ಥಾನ ಉಂಡು. ಸತ್ಯ. ಭೂತಲ್ಲಕ ಬಲಿಮಾನ ಉಂಡು ಬೇರೆ ಕುಲನ ಕಾಣಿಕೆ. ಕದ್ರಿ ಮಂಜುನಾಥ ದೇವರ ಕಾವರು ಮಾಲ್ತದೆ. ಉಲ್ಲಡ. ಮಾಗಣಪತಿ ದೇವರಿಗಿಲ್ಲ. ಸಾವಿರ ಸೀಮನ ಕಾತ ಮಂತನ ಕದಿರಿ ಮಂಜನ ಧರ್ಮವಲ್ಲ. ಸತ್ಯ. ಅವರ ಪ್ರಕಾರವಾದ ಅಧಿಕಾರ ಸರ್ವತ್ರ ಸರ್ವಶಕ್ತಿನ ಧರ್ಮವಲ್ಲ ಅಕಲ ಪಾದವಾದ ಪೂಜೆ ಮಲ್ಪ, ಪೂಜೆ ಮಲ್ಪ. ಉಲ್ಲಡ. ಸರ್ವಶಕ್ತಿನ ಪಾದವಾದ ಪೂಜೆ ಅಂತ ಕಾಂಡು ಧರ್ಮದ ಮನ್ನಡು ಪುಣ್ಯದ ಅಪ್ಪನಕಲ ಅಂದುಕೊಂಡು ಸರಳಪಡ ತನಿಯ ಪತ್ತು ನಡ್ಡಾಂಡು ಪಾಪ ಸಂಸಾರ ಮತನಿಗೆ ಸೇವೆ ಕೊಡಂಬತ್ತೇರು. ಆ ಸೇವೆನ ಸಂಪೂರ್ಣ ಸ್ವೀಕಾರ ಅಲ್ಲ ನನ್ನ ಮಿತ್ರಗಳಂತೇಳಿ ಸಂಸಾರ ಗುಲ್ಲ ಬರ್ಪಡ ಭರವಸೆ ಕೊರದು ಅಕಲ ಆಪೆ ಕಾರ್ಯವಾಗ ಬೆರಿಸಾರ ಒಂದು ಅರ್ಣಪ್ಪ ಅಂದುಕೊಂಡು ನನ್ನೇರು ಗುಲ್ಲಡ. ವೈದ್ಯನಾಥೆ ಜನಾಧಿಪಂಟೆ ಅಂಜನೆ ಒಂಜಿ ರೂಪುಡು ಸರ್ವಶಕ್ತಿ ಕೋಟೆದ ಬಬ್ಬು ವಿಶೇಷವಾದ ಒಂಜಿ ರೂಪುಡು ಪೂಜೆ. ಗುಲ್ಲಡ. ಹಾ. ಅವಡು ಎನ್ನ ಉಲ್ಲಾಕಲ ಧರ್ಮವಲ್ಲ ವೈದ್ಯನಾಥೆ ಅವರ ಪ್ರಕಾರದ ಅಧಿಕಾರ ಕಾರಣದ ಕಾರ್ಯಕ್ರಮ ಧರ್ಮವಲ್ಲ. ಸತ್ಯ. ಪಾದವನ್ನು ಪೂಜೆ ಮಲ್ಪ, ಪೂಜೆ ಮಲ್ಪ, ಪೂಜೆ ಮಲ್ಪ. ಪುರಾಣ ಎನ್ನ ಉಲ್ಲಾಕುಲ ಅಪ್ಪನಾದುಕೊಂಡು ಧರ್ಮದ ಮನ್ನಡು ಪುಣ್ಯದ ಸರಡು ಪಾಪ ಸಂಸಾರ ಗ್ರಾಮಸ್ಥರು ಮಾತು ಸೇರದು ನಿಕ್ಕ ಸೇವೆ ಅಗೆಲ್ ಸಮ್ಮಾನ ಮಲ್ಪೊಂದುಲ್ಲೆರು. ನನಮಿತ್ತುಗಳಂಚನೆ ಮಣ್ಣು ಬೆಳಗಲ ಮಣ್ಣು ಬತ್ತಿನ ಆಪತ್ತನ ದೆತ್ತುಗಲಲ್ಲ ಸುಖ ಶಾಂತಿ ನೆಮ್ಮದಿನ ಗಾಳಿ ಬೀಜ ಅಪ್ಪನಾದುಕೊಂಡು ನನ್ನೇರು ಉಲ್ಲಡ. ಸರ್ವಶಕ್ತಿಲೆಗಿಲ ದೇವರಿಗಿಲ ದೈವಲೆಗಿಲ ಮಾತ ಮಣ್ಣುಗಿಲ ಬಣ್ಣದ ಒಂಜಿ ಪೂಜೆ. ಆವಡು ಉಲ್ಲಡ. ಸರ್ವಶಕ್ತಿಲ ಧರ್ಮಮಲ್ಲ ಸರ್ವ ಗುರಿ ಹಾಕಲ ಮನಸ್ಸು ಹೊಂದಾಣ ಮಾಡ್ಕೊಂಡುವ ಸರ್ವಶಕ್ತಿಗೆ ಕಾರ್ಯ ತಂದವ. ಸರ್ವಶಕ್ತಿನ ಪಾದವಂತ ಪೂಜೆ ಮಲ್ಲ ಕಾಂಡು ಧರ್ಮದ ಮನ್ನಡು ಪುಣ್ಯದ ನಡೆ ಕೊರ್ಲ ಕಾಂಡು ನಾಮಿತ ಮಂಚಿನ ಆಪ್ಯಾಪನ ಕಾರ್ಯವಾಗ ಬೆರಿಸ ಅಕ್ಕನ ಅಪ್ಪನಾದುಕೊಂಡು ನನ್ನೇರು ಉಲ್ಲಡ. ಸಂತೋಷ ಆಯ್ಲೇಕ. ಅಮರ್ಗೆದರೆ ಅವಳು ಉಳ್ಳಾಡ ಧರ್ಮ ಪ್ರಕಾರವಾದ ಪದಂಗರದ ಮನ ರುಣ್ ಬಂದಾರ. ಸತ್ಯ. ನಿಕಲಂಚನ ಅಪ್ಪ ಬಿದ್ದಿನ ಮಾನವ ಲಿಪ್ನ ಪಾಸವ ಕರ್ಪಾರಿ ಪಡಿಯರಿ ಶುದ್ಧ ಕರ್ಪಾರಿ ಎಣ್ಣೆ ಮೀಂಚಿತ್ತ ನೀರು ಕಟ್ಟಿಂಚ ನಿರ್ಣಯ ಧರ್ಮ ಪ್ರಕಾರ ಒಕ್ಕೂ ತಿರುಗಿ ಸತ್ಯ. ಪಾಲದ ಪರ್ ದೀಪಾಯರ್ ಸತ್ಯ. ಕಾಯದ ಪರ್ ಪತ್ತಾಯರ್ ಸುಣ್ಣದ ಬಟ್ಟ ದೀಪಾಯರ್ ಲೆಕ್ಕಾಚಾರ ಸೇವೆ ಉಳ್ಳಾಡ. ಮಹಾಮಾರಿ ದಾತ್ರ ಮುರಾನಿಡಿದ ಈತ ಮುಟ್ಟಗಿಲ ಒಂಜಿ ರೂಪುಡು ಇನ್ನ ಕೋಲನೇರಿ ಆತಜಿ ಅಂಚಾದ ಪುನಗ ಸರಕಾರದ ಕೆಲ ಒಪ್ಪಿಗೆ ಮೇರೆಗೆ ಪ್ರಕಾರವಾದ ಭಕ್ತರಿ ಪೊಟ್ಟು ಸಂಗೀತದ ಕಂಗಾಲಾಪನ ಚಿತ್ರ ಪೊಟ್ಟುದು ಅನಾದಿ ಹಿಡಿದು ಎಂಕಲ ಇದೆ ಹಾಕಲು ಮಂತದನ ಕಟ್ಟುಪಾಡು ಪ್ರಕಾರ. ಸತ್ಯ. ಆ ಪ್ರಕಾರದ ಪೂರ್ವ ಮತ್ತು ಸೇವೆ ಆವಡಿ ಮಂಗಡಿಗೆ ಸೇವೆ ಮಲ್ಲ ನನ್ನ ಮಿತ್ರಗಳಂತೆ ಸಂಸಾರ ನೋಡ್ತು ಕಟ್ಟುವೆ ಹೋಪುನ ಸಾಧಿ ಮಲ್ಪುನದ ಅಡ್ಡ ದಬ್ಳಕನೆ ಸಾರಲ ಪಡ್ತಾನೆ ರಕ್ಷಣೆ ಕಾಪಾಡು. ಹೇಳ್ತೇವೆ. ಕಟ್ಟಿದಲ್ಲಿ ಗೌರವ ಮಲ್ಪುಗ ಸತ್ಯ ಕಾಪಾಡು. ಸರಿ ಸರಿ.